ಸ್ಮಾರ್ಟ್ ಫೋನ್ ಪಂಡ ಏರಿಗೆ ಇಷ್ಟ ಪಂಡೆ ಇತ್ತದ ಕಾಲ ಅಂತೂ ಸ್ಮಾರ್ಟ್ ಫೋನ್ ಇಜ್ಜಂತ ದಾಲ ನಡಪಣೇ ಇಜ್ಜಿ. ಸ್ಮಾರ್ಟ್ ಫೋನ್ ಪಂಡ ನಮ್ಮೊಂಜಿ ಲೈಫದ ಪಾಠ ಅದು ಬೋತಲು ಒಕ್ಕೊಂಜಿ ಪಂಡ ನಮ್ಮ ದೇಹದ ಒಂಜಿ ಪಾಠ ಹತ್ರಂದೇ ಪಂಡ. ಸ್ಮಾರ್ಟ್ ಫೋನ್ ಇಜ್ಜಂಡ ದಾಲಾಪುಜಿ ಪಂಡ ಇತ್ತ ನೀರ್ದು ಬಿಲ್ಲು ಕರೆಂಟ್ದು ಬಿಲ್ಲು ಪೂರ ಐಟೆ ಕಟ್ಟುವೆ. ಅಂಚನೆ ಒರಿನ ಫೋನ್ ಸ್ವಿಚ್ ಆಫ್ ಇತ್ತಂಡ ಆಯ್ದು ಅದನೋ ಆಂಡ ಅಂಚಾದ ಫೋನ್ ಸ್ವಿಚ್ ಆಫ್ ಬಂದು ಇನ್ನೂ ನಂಚಿನ ಟೈಮ್ ಅಂಚಾದ ಪುನಗ ಇಂದು ಇಂಕಲ್ಲ ದಿಯಾ ಈ ದಿಯಾ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಯಾಪಲ ಆಯ್ನತ್ತು ಫೋನ್ಡೇ ಪೋಲ ಗೊಬ್ಬುದು ಫೋಟೋಸ್ ಬರ ಸ್ಟಾರ್ಟ್ ಮಾಡ್ತಾರೆ. ಫೋಟೋಸ್ಲ ತೂದು ಅಂತ ಫಿಲ್ಮ್ಸ್ಲ ತುಯ್ಯಲ್ಲ. ಫಿಲ್ಮ್ಸ್ ತೂದ್ಲಾಲೆಗೆ ಬೋರಾದು ಲಾಸ್ಟ್ ಅಲೆಗೊಂಜಿ ಪ್ಲ್ಯಾನ್ ಬರ್ತದೆ. ಸೊ ಆಲ್ನ ಮೊಬೈಲ್ನ ಸೈಡ್ಗೆ ತೀದಿ ಇನ್ನೊಂಜಿ ಭಾರಿ ಅಡ್ಡೆ ಕಾರ್ಯ ಮಾಡ್ತದಲ್ಲ. ಅಂಚನೆ ನಮ್ಮ ಇತ್ತದ ಜೋಕ್ಲು ಮಾತ ಇಂಚ ಮಲ್ತಾಡ ಭಾರಿ ಅಡ್ಡ ದಾಯ್ಪಂಡ ಮೊಬೈಲ್ ಏತ್ ಗೊಬ್ಬೊಂಡಲ ದೇಹದ ಆರೋಗ್ಯ ದಿಕ್ಕುಜಿ ಮನಸ್ಸಿಗೆ ಆರೋಗ್ಯ ದಿಕ್ಕುಜಿ. ಮನಸ್ಸುಗಳ ದೇಹಗಳ ಆರೋಗ್ಯ ದಿಕ್ಕಿನ ಒಂಜಿ ವಸ್ತು ಅತ್ತಲ್ಲ ಕಾರ್ಯ ಪಂಡ ಇತ್ತ ನೆಕ್ಸ್ಟ್ ನಾನು ತೂಪಿನಿಗೆ ವೀಡಿಯೋ ಡೇ ಗೊತ್ತಾಕೊಂಡು ಎಂಕಲ್ ದಿಯಾಗಿ ಬಂತ ಬರ್ತಾನಾಗ ಅಲ್ಲಿ ಎಲ್ಲಿ ಈ ಮೊಬೈಲ್ ಹಿಡಿದು ಎತ್ತುಕ್ಕುಲನಲ್ಲ ಬೋರ ಅವನಲ್ಲ ಅದಾನ ಒಂದು ಸ್ಪೆಷಲ್ ಮಲ್ಪಡುತ್ತಾ ಎನ್ನ ಆ್ಯಕ್ಟಿವಿಟಿ ಇನ್ನಿತ ಎಡ್ಡೆ ಪಡಂದ ಅಂಡ ಇಂಚ ಮಾತು ಜೋಕ್ಲೆ ಎನ್ನಂಡ ಭಾರಿ ಎಡ್ಡೆ ತೂಲೆ ಎಂಕಲ್ ದಿಯ ಅಲ್ತದ ಲಕ್ಕದು ಇಂಚ ಪೂರ ಮಲ್ತದೆ ಕೆಲ ವೀಡಿಯೋ ತೂಲೆ. ಇಂಚ ಮಾತ ಜೋಕುಲ್ಲ ಒಂದೇ ಲೆಕ್ಕ ಎನ್ನದು ಈ ಮೊಬೈಲ್ದ ಬೂರನ್ನ ಬಿಡ್ದು ಇಂಚೆನೆ ಆ್ಯಕ್ಟಿವಿಟೀಸ್ ಮಲ್ತಂಡ ಆಕಲ್ಲ ಹೆಲ್ತ್ಲೆ ಎಡ್ದಪ್ಪಡು ಅತ್ತೆ ಆರೋಗ್ಯವಂತೆಲ್ಲ ಆದಿಪ್ಪೇರೆ ಅಂಚನೆ ಮನಸ್ಸಿಗೆ ನೆಮ್ಮದಿಲ್ಲ ತಿಕ್ಕೊಡು. ಇತ್ತದ ಪೇರೆಂಟ್ಸ್ ಎಲ್ಲ ಒಂತೆ ಜೋಕ್ಲೆ ಗೈಡೆನ್ಸ್ ಮಲ್ಪಡು ದಯಪಂಡ ಇತ್ತದ ಮಾತ ಪೇರೆಂಟ್ಸ್ಲ ಅಂಚನೆ ಏನು ದಯಪಂಡ ಅಕ್ಕಲ್ಲ ಟೆನ್ಷನ್ ದುಪ್ಪೇರು ಬೇಲೆ ಅವನು ಜೋಕ್ಲ ಆಯ್ನಂತ ಮೊಬೈಲ್ ಡಪ್ಪಡು ಬಂದು ಅಕ್ಕಲ್ಲ ಏನು. ಸೊ ಇಂಕಲ್ಲ ಎಲ್ಲಿಯೇ ಒಂದು ರಿಕ್ವೆಸ್ಟ್ ಮಾತಾ ಪೇರೆಂಟ್ಸ್ ಆಯ್ನದ ಜೋಕ್ಲೇನ ಮೊಬೈಲ್ ಇದ್ದು ದೂರದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. Action. Slowly.